ತುಲೆ ತಲಸ್ಸೇರಿ ರೆಸ್ಟೋರೆಂಟ್ಗೆ ಬರ್ತದ. ಹಲೋ ಫ್ರೆಂಡ್ಸ್, ಮಾದೇ ನಮಸ್ಕಾರ. ಎಂಚೋಣ ಮಾತೆಲ್ಲ ತುಲೆ ಇನಿ ಯಾನ್ಲ ಬಂಗುಳ ಮಮ್ಮಿಲ ಮೂಜನ ಒಂಜಿ ರೆಸ್ಟೋರೆಂಟ್ ಬರ್ತದ. ತುಲೆ ಬಂಗು ನಾನು ಆರ್ಡರ್ ಮಲ್ಪುಜಾರ. ದಾಚೆ ಆರ್ಡರ್ ಅಂತ ಅವ್ರಂಗು ಆರ್ಡರ್ ಆಯ್ತು ಅಂತ ಬುಗ್ಗಗೆ ಆರ್ಡರ್ ಅಂತಾನ ದಾಯ್ತ ಆರ್ಡರ್ ಅಂತ ಪಲ್ಲ. ಪನ್ನೀರ್ ಮಂಚೂರಿಯನ್. ಓಕೆ, ನೆಕ್ಸ್ಟ್ ಪನ. ಓಕೆ. ಚಿಕನ್. ಶವರ್ಮನಾ? ಓಕೆ, ಇತ್ತದಲ್ಲ ಇಂಕ ಕಾತುನಲ್ಲ ಚಿಕನ್ ಶವರ್ಮ, ಚಿಕನ್ ರೋಲು, ಚಾಯ್ ಪೂರ. ತುಕ ಏತ್ ಗಂಟೆಗೆ ಬರ್ಪುಂಡು ತುಕ. ಫಸ್ಟ್ ಐಟಮ್ ಚಾಯ್ ಬರ್ತದೆ. ಅದು ಒಂದು ಒಂಜಿ ಶವರ್ಮ ರೋಲ್ಲ, ಶವರ್ಮ ರೋಲ್. ಪನ್ನೀರ್ ಕ್ಯಾಬೇಜ್. ನಂಗೆ ಓಪನ್ ಅನ್ಕೋ ವಿಡಿಯೋ. ಉಲ್ಲ ಏತ್ ಮುಲ್ಲ ಕೇರಳದಲ್ಲ ಅವಂಗ. ಅಬ್ಬಾ ಅಬ್ಬಾ, ಫೈನಲ್ ಅದು ಪನ್ನೀರ್ ಐಟಮ್ ಬರ್ತದೆ. ಗೊತ್ತುಂಡು. ಗೊತ್ತುಂಡು, ಗೊತ್ತುಂಡು ಅವು. ತಿನ್ನು, ಬೇಗ ಬೇಗ ತಿನ್ನು ಮಂಗು. ಆರೋಣ ಎಂಚುಂಡು? ಟೇಸ್ಟ್ ಉಂಡು? ಉಂಡಾ? ಎಂಚ? ಖಾರ ಉಂಡಾ? ಚೂರು ಸ್ಪೈಸಿ ಉಂಡಾ? ಅಲ್ಲ, ಕೇಂದ್ರ. ಆಯ್ತಾ? ಬಟ್ ಖಾರ ಉಂಡು because spicy. ಅಂದ ಭಾಳ ಭಯಂಕರ ಅಲ್ಲ. ಫೈನಲ್ ಆದ ಎಂಕ್ಲ ಪನ್ನೀರ್ ಬೊಕ್ಕ ಶವರ್ಮ ಪೂರ ಖಾಲಿ ಅಂಡ್ ಅದ. ಬಂಗು, ಎಂಚೊತ್ತನ ಬಂಗು? ಪನ್ನೀರ್ ಎಂಚೊತ್ತನ? ಟೇಸ್ಟ್ ಇತ್ತನ? ಸ್ಪೈಸಿ ಇತ್ತನ? ಟೇಸ್ಟ್ ಇಜ್ಜಾಂಡ? ನೀ ಕೆಡ್ಡೆ ಅಜ್ಜ ಈ ತಿನ್ಪ. ಹಾಂ, ಇತ್ತೆ ನಿಕ್ಕ ಯಾರು ಫುಲ್ ಯಾರು ಅವ ನೀರು ಕುಪ್ಪಣ. ಹಲೋ ಫ್ರೆಂಡ್ಸ್, ಫೈನಲ್ ಅದ ಎಂಕಲ ರೆಸ್ಟೋರೆಂಟ್ ಪಿದೈ ಪೋಂದುಲ್ಲ, ಇಲ್ಲಡೆ ಪೋಂದುಲ್ಲ. ಓಕೆನಾ? ಬಾಯ್ ಬಾಯ್. ಬಾಯ್ ಬಾಯ್ ಗೈಸನ್. ಓಕೆ, ಬಾಯ್ ಬಾಯ್. ಸೊ ಈ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ. ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡೆ. ಹೊಸ ಹೊಸ ಕಾಣೋದಕ್ಕೆ ಪತ್ತೊಂದು. ಬಾಯ್ ಬಾಯ್.